ಒಂಜಿ ಝವನೆರನ ಮೇನ್ ಬೆಚ್ಚಮನ್ಪುನಂಚಿನ ನಾಟಕ. ನಮ್ಮ ಏತ ಅನ್ಯಾಯಲು ನಡತೊಂದುಂಡು ಐತ ವಿರುದ್ಧ ಹೋರಾಡಲೇ ದಾಲಾಪುಜಿ ದೇವರುಳ್ಳೇರು ಪಂಡ್ಪುನ ಒಂಜಿ ಶಕ್ತಿನ ತೋಜಾಯಿನಂಚಿನ ಒಂಜಿ ನಾಟಕ. ಒಂದು ಮಸ್ತ್ ಪ್ರದರ್ಶನ ಹಿಂದೂ ಧರ್ಮಗೂ ಭಾಳ ಪರಿಣಾಮ ಆಪಣದು. ಹೆಜ್ಜೆ ಹೆಜ್ಜೆಗಳ ಒಂದು ರೋಮಾಂಚನ ನಿಜವಾದ ಒನ್ಪೆ ಇಟ್ಸ್ ವಂಡರ್ಫುಲ್. ನಿಜವಾದ 100 ಶೋ ಹತ್ತು 1000 ಶೋ ಆವಡು ಅನ್ಪಿನ ಎನ್ನೊಂದು ಭಾವನೆ ನಿಜ ಎಡ್ಡೆ ಒಂದು ಸಂದೇಶದ ಜೊತೆ ಸೇರ್ದು ಒಂದು ಎಡ್ಡೆ ಜನಕ್ಕೆ ಒಂದು ಎಂಟರ್ಟೈನ್ಮೆಂಟ್ ಪನ್ಪಿನ ಒಂದು ವಿಷಯ ಎಡ್ಡೆ ಒಂದು ಪೌರಾಣಿಕತೆ ಹನುಮಂತನ ದಾದ ಕತೆ ಪನ್ಪಿನ ರಿಯಲಿ ಆದವ್ರು ತೋಜಾದೇರು. ಹನುಮಂತ ದೇವರನ ಕತೆ ಗೊತ್ತಿದ್ದು ನಾಂಡ ಈತು ಫುಲ್ ಕ್ಲಿಯರ್ ಅದು ಗೊತ್ತಿದ್ದು ಜಾಂಡೆ. ಬಾರ್ ಶೋಕದ ಡ್ರಾಮ ಜೈ ಹನುಮಾನ್ ಮಾತೆಲ್ಲ ತೂಡ ನೆಂಚಿನ ಡ್ರಾಮ ನಮ್ಮ ತುಳುನಾಡಿಗೆ ಒಂಜಿ ಪ್ರಬುದ್ಧವಾದ ಒಂಜಿ ನಾನು ನೂತನ ಪ್ರಯೋಗ ಬಂದಿರು ಸಿನಿಮೆಯ ನಾಟಕ ಪ್ರತಿ ಒರಿಯಲ್ಲ ನೋಡಿದ ಪ್ರತಿ ಸಂಘ ಪರಿವಾರ ತಂದೆ ಪ್ರತಿಯೊಂದು ಇಲ್ಲದಕ್ಕಲು ಇಲ್ಲಿ ದೂಪನಂಚಿನ ಡ್ರಾಮ ಭಾರಿ ಶೋಕ ಅದು. ಜೈ ಹನುಮಾನ್. ನಮ್ಮ ಈ ಸಮಾಜಕ್ಕೂ ಇತ್ತ ಅತ್ಯವಶ್ಯವಾದ ಒಂದು ಮಾಹಿತಿ ಮೂಡಿತ್ತುಂಡು ನಮ್ಮ ಕಥೆಯನ್ನು ಬಾರಿ ಪೊರ್ಲುಡು ನಮ್ಮ ಭಾಷೆ ತುಳು ಭಾಷೆ ಕೊರದು ಬಾರಿ ಪೊರ್ಲುದ ಒಂದು ಸಾಧನೆ ಮಾಡಿದರು ಮಾತೆರೆಗಳ ಅಭಿನಂದನೆಗಳು ನಮ್ಮ ಸಮಾಜದಾಕಲು ಇದಕ್ಕೆ ಹೆಚ್ಚಿನ ರೀತಿಯ ಪ್ರೋತ್ಸಾಹ ಕೊರದು ನಮ್ಮ ಒಬ್ಬ ಬೇತೆ ರೀತಿ ನಾಟಕ ಮಲ್ಪನ ಹಿಡಿದು ಇಂಚಿತ್ತಿನ ಮಲ್ತಂಡು ಜನಕ್ಕೆಲ್ಲ ಗೆಡ್ಡೆ ಒಂದು ರೀತಿಯದೊಂಜಿ ನಮ್ಮ ಒಂದು ಸಂಸ್ಕೃತಿ ಕೊರಲ ಕಾಪುಂಡು ಬಂದು ದೃಷ್ಟಿಡು ಇದಕ್ಕೆ ಗೆಡ್ಡೆ ಶುಭ ಬಯಸುವೆ. ಜೈ ಶ್ರೀರಾಮ್. ಸೂಪರ್ ಇತ್ತು ನಾಟಕ. ನಮಕ್ ಈ ಸಮಾಜದ ನಡುಟು ದುಷ್ಟ ವ್ಯಕ್ತಿನೊಟ್ಟಿಗೆ ಎಂಚ ಬದುಕೊಡೋದು ನಮಕೊಂಜಿ ತೆರಿಪುಂಡು ಬೊಕ ಮಸ್ತ್ ಎಡ್ಡೆ ಇತ್ತಂಡು ಪೂರ ತುಯ ಖುಷಿ ಆಂಡ್. ಈ ವರ್ಷದೊಂದು ವಿದ್ಯಾರ್ಥಿ ಕಲಾವಿದರನ್ನ ಬಾರ್ ಸೂಪರ್ ಹಿಟ್ ಬ್ಲಾಕ್ ಬಸ್ಟರ್ ನಾಟಕ ಪ್ರತಿ ಒರಿಯಲ್ಲ ತೂಡು ದಯಪಂಡು ಒಂಜೊಂಜಿ ಆ ಸೀಲ್ನ ಈತ ರೋಮ ಗೊತ್ತಾಗು ಭಾಷಕ್ಕೆ ಮಂಚದೇರು ಅಂಚ ಈ ವರ್ಷ ಪ್ರತಿ ಒರಿಯಲ್ಲ ಒಂಜೊಂಜಿ ಊರಿ ಒಂಜೊಂಜಿ ಗಲ್ಲಿ ಮನ್ಪೋಡು ನಾಟಕ ಭಾಷಕ್ಕೆ ಅದನ್ನು ಹೆಡ್ಡೆ ನಮ್ಮ ತಿರಿಯಂದಿನ ವಿಷಯನ ಮಸ್ತ್ ಯಾನಿ ತಿರ್ಲೇಗ ಇಂಚೆನೆ ವಿಧೇಯದ ಸಂಘ ಸಂಸ್ಥೆ ಮತ್ತು ಈ ನಾಟಕ ಅಂದ್ಕೊಡು ಈ ನಾಟಕದ ಇಂಚಿನ ತೀನ್ ಮಸ್ತ್ ನಾನು ಒಂದು ಯಶಸ್ವಿ ಅಂದ್ಕೊಡು ಬಂದು ಇನ್ನೊಂದಲ್ಲ ಇಟ್ಸ್ ವಂಡರ್ಫುಲ್ ಅವು ದಯಪಂಡ ಚಿದಾನಂದ ಒಂಜಿ ಸಾಮರ್ಥ್ಯ ಎಂಚಿನ ಮಂಡಿ ಹೆಂಗೆ ಈ ನಾಟಕ ಗೊತ್ತಾಂಡ ಆ್ಯಕ್ಚುಲಿ. ಸೊ ಆರು ಆನೆ ಪಣ್ಲೇಕನೆ ಎಲ್ಲ ಒಂದು ಸ್ಟಾರ್ಟಿಂಗ್ ಈತ್ ಪೂರ್ತಿ ಕುಲ್ಲು ಅನ್ಪಂಡು ಒಂದು ವಿಷಯ ನಂಗೆ ಯೋಚನೆ ಇಜ್ಜಾಂಡ್ ಆಂಡ ಆ ಪರಿಸ್ಥಿತಿ ಅಲ್ಪ ಕುಲ್ಲ ಅಂದ್ಲಿ ನಾ ಟೆಕ್ನಿಕಲಿ ಪನ್ಪಿನ ಒಂಜಿ ನಿಜವಾದ ವಂಡರ್ಫುಲ್ ಅವು ಪಾತ್ರನೇ ಇಜ್ಜಿ ಯಾರನ್ನ ಶ್ರಮ ಇಡೀ ಎಂಟೈರ್ ಟೀಮ್ದ ಒಂಜಿ ಎಂಚಿನ ವರ್ಕ್ ಆತನ ಪಂಡ ಹನುಮಾನ ಪಂಡ ನಿಜವಾದ ಎಂಕ್ಲೆ ಒಂಜಿ ಅಸ್ಮಿತೆ ಒಂಡೊಂಜಿ ಎಂಕ್ಲೆ ಒಂದು ತಿಗಲ ಮಿತ್ತಾಪಿಲ್ಲ ಕೊಂಚ ಕ್ರಿಯೇಟ್ ಮಾಡ್ತಾರೆ ಒಂಜಿ ಹನುಮಂತನ ಆ ಕ್ರಿಯೇಷನ್ ಉಂಡದೆ ಅವು ನಿಜವಾದ ಒಂದು ವೈಟ್ ಒಂಜಿ ಹಿಂದುತ್ವದ ಬೇಸ್ ಲೈನ್ ಕನ ಇದ್ದೀರಿ. ಸೊ ಸಮಾಜಕ್ಕೂ ಎಡ್ಡ ಸಂದೇಶ ಕೊಡ್ತೀರಿ ವಿಶೇಷವಾದ ದಾಯಗ ಹನುಮಂತ ಏರು ಪನ್ಪಿನ ಲೈನ್ ತೋಜಾದಿರಿ ಹೆಜ್ಜೆ ಹೆಜ್ಜೆಗಳ ಒಂದು ರೋಮಾಂಚನ ನಿಜವಾದ ಒನ್ಪೆ ಇಟ್ಸ್ ವಂಡರ್ಫುಲ್. ನಿಜವಾದ 100 ಶೋ ಹತ್ತು 1000 ಶೋ ಆವಡು ಅನ್ಪಿನ ಎನ್ನೊಂದು ಭಾವನೆ ನಿಜ ಎಡ್ಡೆ ಒಂದು ಸಂದೇಶದ ಜೊತೆ ಸೇರ್ದು ಒಂದು ಎಡ್ಡೆ ಜನಕ್ಕೆ ಒಂದು ಎಂಟರ್ಟೈನ್ಮೆಂಟ್ ಪನ್ಪಿನ ಒಂದು ವಿಷಯ ಎಡ್ಡೆ ಒಂದು ಪೌರಾಣಿಕತೆ ಹನುಮಂತನ ದಾದ ಕತೆ ಪನ್ಪಿನ ರಿಯಲಿ ಆದವ್ರು ತೋಜಾದೇರು ರಿಯಲಿ ನಿಜ ಟೆಕ್ನಿಕಲ್ ಪನ್ಪಿನ ವಿಷಯನೇ ತಿರ್ತಿರ್ದು ಆ ಮಿತ್ತು ಬರ್ಪಿನ ವಿಷಯ ಬೇತೆ ಒಂದು ವಿಚಾರ ಆವಡ್ಲ ಒಂದು ವಂಡರ್ಫುಲ್ ಎಡ್ಡೆ ಆವಡು ನಲ್ಲ ಶೋ ಆವಡು ನಿಜವಾದ ಅನ್ಪೆ ದೇವರ ಎಡ್ಡೆ ಅನ್ಪಡು ಗುರುದೇವ್ ದತ್. ಜೈ ಹನುಮಾನ್. ಮತ್ತು ನಾಟಕದ ವಿದಾಯ ಬತ್ತಾಯನು ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಮುಕಲ್ನ ಈ ವರ್ಷದ ಹೊಸ ನಾಟಕ ಒಂದು ಜೈ ಹನುಮಾನ್ ಭಾರಿ ಖುಷಿಯಾನೆ ಅಂತೂ ಈ ಪೌರಾಣಿಕ ನಾಟಕ ಒಂಜಿ ಝವನೆರನ ಮೇನ್ ಬೆಚ್ಚಮನ್ಪುನಂಚಿನ ನಾಟಕ. ನಮ್ಮ ಏತ ಅನ್ಯಾಯಲು ನಡತೊಂದುಂಡು ಐತ ವಿರುದ್ಧ ಹೋರಾಡಲೇ ದಾಲಾಪುಜಿ ದೇವರುಳ್ಳೇರು ಪಂಡ್ಪುನ ಒಂಜಿ ಶಕ್ತಿನ ತೋಜಾಯಿನಂಚಿನ ಒಂಜಿ ನಾಟಕ. ಹಿಂಗೆ ಭಾರಿ ಖುಷಿ ಅಂದ ಇಟ್ಲ ಕೆಲವು ಪಾತ್ರಗಳು ರಾವಣೆ ಪ್ರಚಂಡ ರಾವಣೆ ನಮ್ಮ ಎನ್ನ ಆತ್ಮೀಯರಾರು ಯಾನು ಮುಖ ತಬುಗೋರ್ನತ್ತೆ ಹೆಂಗೆ ಭಾರಿ ಖುಷಿ ಅಂದ ವಜ್ರಮುನಿನ ಪಾತ್ರ ತೂಯಿಲೆ ಕಾಣಿ ಹೆಂಗೆ ರಾವಣೆ ಆ ತುದ್ದ ಡೈಲಾಗ್ನ ಒಂಜಿ ದಮ್ಮುಡು ಪಂತಿನ ಒಂಜಿ ರೀತಿ ಪೊರ್ಲು ಭಾರಿ ಪೊರ್ಲು ಬೊಕ್ಕ ಹನುಮಂತ ಅಂಚನೆ ಭಾರಿ ಶೋಕದ ಯಾನು ವಿಧಾತ್ರಿ ಕಲಾವಿದರನೊಟ್ಟಿಗೆ ಯಾನ್ ಒಂಜಿ 2-3 ನಾಟಕ ಮಂತದೆ ಅಂಚಾದ ಹೆಂಗೆ ಹಾಕಲು ಪೂರ ಪರಿಚಯದಾಕಲು ಅಂಚಾದ ನಾಟಕ ಭಾರಿ ಖುಷಿ ಅಂಡು ಬೊಕ್ಕ ಸೀತಾ ಮಾತೆ ಅವಡು ಹನುಮಾನ ಅವಡು ರಾಮ ಲಕ್ಷ್ಮಣರು ಮೆಗಿವಲೆ ಒಂಜೇ ಲೆಕ್ಕ ಆಡ್ತಾನೆ ನಾಡದೇರು ಅವು ಭಾರಿ ಖುಷಿ ಅಂಡು ಹೊಸಜಾವಣಿಯರು ಭವಿಷ್ಯ ಉಂಡು ಅಕ್ಲೆಗೆ ಅವಾರ್ಡ್ ಎಡ್ಡೆ ಅವಾರ್ಡ್ ನಾಟಕ ಯಶಸ್ವಿ ಅವಾರ್ಡ್ 100 ಪ್ರದರ್ಶನ ಕರಿಯಾಡು ನಮ್ಮದಾಪನ ಸಹಕಾರ ನಮ್ಮ ಎಪ್ಪಲ ಮನ್ಪು ಖಂಡಿತ. ನಮಸ್ಕಾರ. ಇಡೀ ನಾಟಕ ಅತ್ಯಂತ ಸೂಪರ್. ಯಾನು ಸುಮಾರು ಸರ್ತಿ ತೂತೆ ಆಂಡ ಈ ಸರ್ತಿದ ಬದಲಾವಣೆ ಉಂಡತೆ ಅವು ಇಡೀ ಜಗತ್ತಿಗೆ ಇಡೀ ಲೋಕಗೂ ಬದಲಾವಣೆ ಆದಂಥ ಜೊತೆ ಕೊಡ್ತುಂಡು. ಇಡೀ ನಾಟಕದ ಫ್ಲೋ ಎಂಚತ್ತಂದು ಪಂಡ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಇಡೀ ಜನಕ್ಕೆ ಕುಲ್ಲಾದಿಪುಂಡು ಆಯ್ತು ಒಟ್ಟಿಗೆ ಆ ಡ್ಯಾನ್ಸ್ ಆ ಪದ್ಯ ಇರ್ಬೇಕ ಅಲ್ಪ LED ಉಪಯೋಗ ಮಾಡ್ತಾನೆ ರೀತಿ ಪ್ರತಿಯೊಂದಿಲ್ಲ ಅಲ್ಪ ಕುಲ್ದಿನ ಲಕ್ಕದ ವಿದೇಶ ಸಮೇತ ಬೈತಿದ್ದೆ ಅಂತ ಹೇಳಿದವರ ಅವೇನು ನನ್ನ ಇಡೀ ನಾಟಕವನ್ನು ಲಕ್ಕವನು ಒಂಜಿ ಸ್ಥಿತಿ ಈಸರ್ತಿದ್ದ ನಾಟಕ ಉಂಡು ಅಂತ ಹೇಳಿದವರ ಅದಕ್ಕೆ ಜೈ ಹನುಮಾನ್. ಆ್ಯಕ್ಚುಲಿ ವಾಟ್ಸಪ್ ಮೂಲಕ ಎಂಕ್ಲಿಗೆ ಒಂದು ವಿಷಯ ಗೊತ್ತಾಗ್ತಲ್ಲ
ಇನ್ನು ನೇರ ಒಂದು ನಾಟಕದ ಮೂಲಕ ಜನಜಾಗೃತಿ ಮಲ್ಪರು ಒಂದು ಮಸ್ತ್ ಪ್ರದರ್ಶನ ಹಿಂದೂ ಧರ್ಮಗೂ ಭಾಳ ಪರಿಣಾಮ ಆಪಣದು. ನೋ ಡೌಟು ಮಸ್ತ್ ಎಡ್ಡೆ ಇರ್ತದೆ, ಮಸ್ತ್ ಎಡ್ಡೆ ಒಂದು ಸಾವಿರಾರು ಪ್ರದರ್ಶನ ಆಂಡ ನಮ್ಮ ಧರ್ಮ ಉರಿಯು. ಸೂಪರ್ ಸರ್, ಸೂಪರ್ ಬಂಡ ಏನು ಕಣ್ಣು ಮುಚ್ಚಲ್ಲ ಬುಜಿಂಗ್ ಆತ ಉಂದಾತನ ಭಾರಿ ಎಡ್ಡೆ ಆ್ಯಕ್ಟಿಂಗ್ ಬತ್ತಿನ ಒಂದು ಸಂದೇಶ ಉಂಡು. ಧರ್ಮ ಅಧರ್ಮ ಉಂಡತೆ, ಧರ್ಮ ಆದ್ಮೇಲೆ ಮುನ್ನಿಟ್ಟು ಒಟ್ಟೆ ಗೊತ್ತಾಗ್ಬಿಡು. ಆ್ಯಕ್ಚುಲಿ ನ್ಯಾಯನೇ ಧರ್ಮ, ಅವು ಏರೇ ಮಲ್ಪಡು, ಅನ್ಯಾಯನೇ ಅಧರ್ಮ. ಒಂದು ಧರ್ಮ ಅಧರ್ಮ ಬಗ್ಗೆ ಒಂದು ಭಾರಿ ನೆಟ್ಟು ಪೊರಡ್ತಾ ಬಂದರು. ಆ್ಯಕ್ಟಿಂಗ್ ಲೆಡ್ ಆತಂದು ಓಲ್ಲ ಉಂದಿಜಿ ಒಟ್ಟು ಲ್ಯಾಗಿಂಗ್ ಬರೋ ದಾಲಾಜಿ ಭಾರಿ ಶೋಕ್ ಮಾಡ್ತಾರೆ. ಅವಳು ವಿಜಯಣ್ಣನ ಡೈರೆಕ್ಷನ್ ಪಂಡ್ರನಿಜಿ ಬಿಡಲಿ ಈ ಶೋದ್ಗಳಿಗೆ ಅವಜಿ ಟೈಪ್ ಪಣ್ಣದಂಡ ಸಾರಿ ಹಾಂ ಶೋದಗಳಿಗೆ ಒಂಜಿ ಟೈಪ್ ಅಂದಂಡ ಒಂದು ಜೈ ಹನುಮಾನ್ ಬುಕ್ ಒಂಜಿ ಟೈಪ್ ಬಂದುಂಡು ರೆಡ್ಡೆಲ್ಲ ಸೂಪರ್ ಒಂದಿಚ್ಚು ಬಟ್ ಒಂದು ಒಲ್ತು ಒಡೆ ಪೋಪನ್ ಪಂಡ್ರ ಆದಿ ಸರ್ ಆತ ಹೆಂಗೆ ಏನು ಫಸ್ಟ್ ಟೈಮ್ ಈ ಥರ ಹೆಂಗೆ ರೋಮಾಂಚನ ಹೆಂಗೆ ಒಂಥರ ರೋಮಾಂಚನ ಅಂಡ ಹೆಂಗೆ ತೂದು ಏನು ಭಾರಿ ಒಂದಾದ್ವ ಏನು ಯಾಕಿತ್ತು ಆಯ್ನದು ಬೇಗ ಏನು ನಮ್ಮ ಸಂಕಲ್ಪ ಮಲ್ತೆ ಇತ್ತು ನಾನು ಬ್ಯಾಂಗ್ಳೂರು ಶೋ ಮಾಡ್ಕೊಡು ಮಾಡೋದು ಎಟ್ ಆಯ್ನದು ಬೇಗ ಮಾಡ್ಬಿಡೆ ಕಾಪಾಡ್ಜಿ ಇತ್ತು ನೆಕ್ಸ್ಟ್ ಎಲ್ಲ ಹೋದ ಹಾಲ್ದ ಪಿಕ್ ಮಲ್ಪ ಒಂಜಿ ಶೋ ಮಲ್ಪಡು ಸರ್ ಒಂದು ಪ್ರತಿಯೊರೆಲ್ಲ ತಗೋಡು ಏನು ಮಾಡ ಪ್ರತಿಯೊರೆಲ್ಲ ತಗೋಡು ಸರ್ ಒಂದು ಧರ್ಮ ಬಿಡ್ದು ತಗೋಡು ಧರ್ಮ ಬಿಡ್ದು ತೊಗೊಂಡೇ ಒಂದು ಎಂಜಾಯ್ ಮಾಡೋ ತೂದೇ ಅನುಭವ ಒಂದು ಹೆಂಗೆ ಏನು ತೂಲೆ ಕಾಂಡೆ ಅಂತ ಬಿದ್ದಾಡ್ದೆ ಬೈದೆ ಬತ್ತು ನಾಟಕ ತೂದಿತ್ತನ ನೆಟ್ಟು ಬೆಂಗ್ಳೂರು ಬಂದರೆ ಪ್ರತಿಯೊರೆಲ್ಲ ತೋಡಾಯನಂಚಿನ ಒಂಜಿ ನಾಟಕ ತೋಡು ಕಲಾವಿದರ ಪ್ರೋತ್ಸಾಹ ಮಲ್ಪಡು ಬೊಕ್ಕ ಚಿದಾನಂದ ಅದ್ಯಾಪಡಿ ಅನ್ನೋ ಸೀರಿಯಲ್ ಆ್ಯಕ್ಟ್ ಮಾಡಿದಾರು ಎಡ್ಡ ಡೈರೆಕ್ಟರ್ ಎಡ್ಡ ಆ್ಯಕ್ಟರ್ ಏನು ವಾಯ್ಸ್ ಎಂಜಿನ ವಾಯ್ಸ್ ಎಡ್ಡ ಪೂರ ದಾಲ ಪಂಡ್ರಜ್ಜಿ ಮೇರೆ ನೆಟ್ಟು ದಾಲ ಪಂಡ್ರಜ್ಜಿ ಭಾರಿ ಶೋಕ ಆತನ ಹೆಂಗೆ ಒಟ್ಟೆ ಪಾತ್ರ ಒಂದಿಜ್ಜಿ ಆತ ಏನು ಒಂದಾದ ಬೋತೆ ಮನಸ್ಸು ದಿಂಜಿ ಬೈದನು ಇಂಚಿನ ಪಾತ್ರ ಹೊಡ್ಕೊಂಡು ಮಂಡಿಡಿಜ್ಜಿ ಆ ನೆಟ್ಟು ಆತ ಏನು ತೃಪ್ತಿ ಆಣ ಹಿಂಗೆ ನಾಟಕ ಭಾರಿ ಶೋಧ ನಾಟಕ ವಿಧಾತ್ರಿ ಕಲಾವಿದರೆಲ್ಲ ಒಂದು ಭಾರಿ ಅದ್ಭುತವಾದ ನಾಟಕ ಈಗುಲ್ಲ ಒಂಜಿ ನಾಟಕ ತಂಡದ ಕಲಾಕುಂಭ ಊಟದ ಕೂಲಿ ಹಿಂಗೆಲ್ಲ ನಾಟಕ ಇತ್ತಲಗನೆ ಭಾರಿ ಸುಖದ ನಾಟಕ ಈ ನಾಟಕ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಜೈ ಹನುಮಾನ್ ನಮ್ಮ ಗಿಂದವಡು ಚಿದಾನಂದಗೆ ನಾವು ಸಪೋರ್ಟ್ ಮಾಡ್ಕೊಡು ಸೊಲ್ ಮೇಲು ಶೋಕಾದನು ಭಾರಿ ಶೋಕಾದನು ನಾಟಕ ఆయన పనుడు ఉంది నల్ల 27 నిమిషం నూదు కరి ఉంది ಗ್ಯಾರಂಟಿ. ಜೈ ಹನುಮಾನ್ ಫಸ್ಟ್ಗೆ ಎಡ್ಡೆ ಆತನು ನಮ್ಮನೆ ಕಲಾವಿದರು ಸೇರಿದಿನ ಒಂದಿನ ವಿದ್ಯಾರ್ಥಿ ಕೊಡ್ಲ ಅಕಲ್ ಮಂದಿನ ಒಂಜಿ ಡ್ರಾಮಾ ಭಾರಿ ಖುಷಿ ಅಂಡಿ ಮರಿಯಲಾಡ ಮಸ್ತ್ ಸಮಯದ ಒಕ್ಕ ಗ್ಯಾಪ್ ನಮ್ಮಕ್ಲ ಡ್ರಾಮಾದ ಗ್ಯಾಪ್ ಒಂಜಿ ತುಯರಂಡಿ ಜನ ನಾಲ್ಕು ಡ್ರಾಮಾ ಓಪನ ತುಯರಾಬುಜಿ ಭಾರಿ ಪೊರ್ಲದ ನಾಟಕ ಪ್ರತಿಯೊಂಜಿ ಹಿಂದುತ್ವ ಪನ್ಪಿನಂಚಿನಕುಲು ಹಿಂದುತ್ವ ಇಜ್ಜಂದಿನಕುಲ್ಲ ತೂಪಿನಂಚಿನ ಡ್ರಾಮಾ ಏರು ಬಜರಂಗಿನ ಭಕ್ತಿರು ಉಪ್ಪೇರ ಅಕ್ಲೆಗೆ ಮಸ್ತ್ ಮುಟ್ಟುನು ಬೊಕ್ಕ ಪ್ರತಿಯೊಂದು ಕಡೆಟ್ಲಿಗೆ ಡ್ರಾಮಾ ಆವಡು ದಯಪಂಡ ನಮ್ಮ ಇತ್ತದ ಹಿಂದೂ ಪೊಣ್ಣುಗಳ ಪರಿಸ್ಥಿತಿ ಅವಡು ದಾದಪೂರ ಆವೊಂದುಂಡಿತ್ತೆ ಸಮಾಜಡು ಒಂಜಾತು ವರ್ಗದಕಲು ಒಂಜಾತು ನಮ್ಮ ವರ್ಗದ ಮಿತ್ತಂದು ಮಲ್ಪುನ ಆ ವಿಷಯ ಒಂಜಾತು ಎಡ್ಡೆ ವಿಚಾರ ಈ ನಾಟಕಡು ಉಂಡು. ಸೊ ಈ ನಾಟಕ ಮಾತಿರಲ್ಲ ಪ್ರತಿಯೊಂದು ಸಂಘ ಸಂಸ್ಥೆ ಇದು ಮಾತಕಟ್ಟಿಟ್ಲ ದೇವಸ್ಥಾನ ಉಂಟು ಮಾತಕಟ್ಟಿಟ್ಲ ಆವಡು ದಯಪಂಡ ಇಟ್ಟು ಆಯ್ನ ಆತು ವಿಷಯ ಉಂಡು ನಾಟಕ ಅಂತೂ ಬಾರಿ ಪೂರ್ಲಾತನು ಅಂಚೆ ಖುಷಿ ಅನ್ ಮಸ್ತ್ ದಯಮನ ಭಾರಿ ಶೋಕ ಅಂದ್ರೆ ಸಂಘಟನೆ ಇಂಚ ಜನಕ್ಕಲು ಇಂಚ ಉಪ್ಪೇರು ಭಾರಿ ತಿಡಿ ಪೂರ ಮನ್ಪೇರು ನ್ಯಾನ್ಲ ಒಂಜಿ ಸಂಘಟನೆ ಇತ್ತಿನಲ್ಲಿ ಬಂದೈತಿ ವಿಶ್ವೇಂದ್ರ ಪರಿಷತ್ ಶರಣಕ್ಲಟಿಗೆ ಅಂಚೆ ಮಸ್ತ್ ಖುಷಿ ಅನ್ ಐತೆ ವಿಷಯ ಒಂಜಿ ಮತ್ತು ವಿಷಯ ಪನ್ನಗ ಇಂಕ್ಲೆಗೆ ಒಂಜಿ ಖುಷಿ ಆಪಂದ ಇಂಚ ಪೂರ ಉಂಡತ್ತ ದಯಮಂಡ ನಿಜ ಜನಕ್ಕಲಿಗೆ ಗೊತ್ತಾವಡು ಒಂದು ಪೂರ ಎಂಚಿನದಾದ ಅಂತ ಖುಷಿ ಆಯ್ತು. ನೀ ವಿಧಾತ್ರಿ ತಂಡ ಕೈಕಂಬದ ಕಲ್ನ ಒಂಜಿ ಭಾರಿ ಅದ್ಭುತವಾಯಿನ ರಂಗಭೂಮಿ ಅವಾತ್ ಮಲ್ಲ ಮಟ್ಟಡ್ ಬುಲೆದನ್ನು ಪನ್ನುಕೊಂದೊಂಜಿ ನಾಟಕ ಕಾರಣ ತುಳು ಚಿತ್ರರಂಗ ಎಂಚಿನ ರಂಗಭೂಮಿ ಇಡ್ಲ ಚಿತ್ರರಂಗದಾತೆ ಪ್ರಬುದ್ಧ ಕಲಾವಿದರು ಉಳ್ಳೇರು ಬೋರ್ತಿನ ತಾಂತ್ರಿಕ ವಿಷಯಡ ವಾತ್ ಮಲ್ಲ ಮಟ್ಟಡ್ ಇನ್ನಿ ಕುಡ್ಲದ ಪುರಭವನಡು ಜೈ ಹನುಮಾನ್ ಪನ್ಪುನ ವಿಧಾತ್ರಿ ತಂಡದ ಮಲ್ತಿನ ನಾಟಕ ಮಸ್ತ್ ಅದ್ಭುತವಾದ ಅದ್ದೂರಿಯಾದಾಂಡು ಒಂಜಿ ಸಿನಿಮಾ ತೂಪಿಲ ಕಂಚಿನ ಜನಕ್ಲೆಗೆ ಮನ ಮುಟ್ಟುನಂಚಿನ ಆ ಜೈ ಹನುಮಾನನ ದಾದ ಭಕ್ತಿದಾದ ಐಟ್ ಜನಕ್ಲೆ ದಾದ ಸಂದೇಶ ಕೊರೋಡು ಬಂದು ಭಾರಿ ಒಂಜಿ ಅದ್ಭುತವಾದ ಮನಸ್ಸಿಗೆ ಮುಟ್ಟುನಂಚಿನ ಒಂಜಿ ಕೆಲಸನು ವಿಧಾತ್ರಿ ತಂಡ ಮಲ್ತೇರಿ ಒಂದೊಂಜಿ ದಂತಕಥೆ ಎಂದು ಪನೊಲಿ ತುಳು ನಾಟಕ ರಂಗಡ್ ಒಂದು ನನಾತ್ ಯಶಸ್ವಿ ಬರೋಡು ನಿಕಲ್ನ ಊರುಡು ಈ ನಾಟಕನು ಗೊಬ್ಬಾಲೆ ನಮ್ಮ ಧಾರ್ಮಿಕ ಎಂಚೊಪ್ಪುಡು ಸಂಸ್ಕಾರ ಸಂಸ್ಕೃತಿ ಎಂಚೊಪ್ಪುಡು ಪನ್ಪುನೇನು ಈ ನಾಟಕದ ಮುಖಾಂತರ ವಿಧಾತಿ ತಂಡದಕ್ಕಲು ಭಾರಿ ಪುರ್ಲುಡು ಮೊಡೆದು ಜನಕ್ಲೇನು ಮನ ಮುಟ್ಟಾದೇರು ಮಾತೆರೆಗ್ಲ ಎಡ್ಡೆ ಅವಡು ಬಂದು ಯಾನ ಆರಾಧನೆ ಮಲ್ಪುನ ನಾಗರಕ್ತಿ ಶಿರಾಗುಲಿಗೆ ಅಕ್ಲಿಗೆ ನನ್ನಾತ್ ಈ ಒಂಜಿ ನಾಟಕ ಏರಿಕೆದ ಸ್ಥಾನೋಡು ಅಂತೋಡು ಪನ್ಪುನ ಆಶಯದೊಟ್ಟಿಗೆ ಮಾತೆರೆಗ್ಲ ಸೊಲ್ಮೇಲು ಸೂಪರ್ ಆಯ್ತು ನಾವೇ ನಾಟಕ ಖುಷಿಯ ಒಂಜಿ ಪೊಣ್ಣು ಧೈರ್ಯಡು ದುಂಪೋಲಿ ಒಂದೊಂಜಿ ಎಡ್ಡೆತ್ತನ್ ನಾಟಕ ಭಾರಿ ಶೋಕಿತ್ತನ್ ಪೊರ್ಲದ ಹಿಂದೂ ಸಮಾಜ ತೂಪಿನ ನಾಟಕ ಹಿಂದೂ ಸಮಾಜ ಬೋರ್ಡ್ ಮೆಸೇಜ್ ರೆಡ್ ಸೂಪರ್ ಒಂಜಿ ಇಂದು ತುಳು ನೆಟ್ಟು ರಂಗಭೂಮಿ ಒಂಜಿ ಬಾರಿ ಎಡ್ಡೆ ನಮ್ಮಂಜಿ ನಾಟಕ ಮಾಡೋದು ವಿದ್ಯಾರ್ಥಿ ಕಲಾವಿದರನ್ನ ದಯಪಂಡ ಅವ್ರು ಪ್ರತಿ ಒಂಜಿ ಸೀನ್ನ
ವಂಡರ್ಫುಲ್ ಭಾರಿ ಶೋಕುಂಡು ಅಂಚ ರಾವಣನ ಪಾತ್ರ ಚಿದಾನಂದ ಸೂಪರ್ ಆತನು ಅಂಚ ಒಯರ್ನ ಪಾತ್ರ ಆಲಂದತ್ತು ಅಲ್ಲ ಭಾರಿ ಎಡ್ಡೆ ಆತನು ಸೂಪರ್ ಎಡ್ಡೆ ಆತ ನಾಟಕ ಬೊಕ ಒಂಜಿ ಪ್ರತಿವರಿ ಹಿಂದೂ ಸಮಾಜದ ತೂವಡ ಆಯ್ನಂಚಿನ ನಾಟಕ ಪ್ರತಿವರಿಲ ತೂವಡು ನಾಟಕ ಭಾರಿ ಸೂಪರ್ ಆತಂಡು ನಾಟಕದ ಪ್ರತಿಯೊಂದು ವರಿಯನ ಆ್ಯಕ್ಟಿಂಗ್ಲ ಭಾರಿ ಎಡ್ಡೆ ಆತಂಡು ಐತೆ ಒಟ್ಟಿಗೆ ಸ್ಕ್ರೀನ್ ಸೆಟ್ಟಿಂಗ್ ಅದಪ್ಪು ಬಾಕಿದ ಮ್ಯೂಸಿಕ್ ಅದಪ್ಪು ಪೂರ ಸೂಪರ್ ಆತಂಡು ಡೈಲಾಗ್ ಡೆಲಿವರಿ ಬತ್ತಿನ ಮಾತೆಲ್ಲ ಭಾರಿ ಸೂಪರ್ ಆತಂಡು ಐನಾತ ನಮ್ಮ ಸಮಾಜ ಬಾಂಧವರು ಮತ್ತು ಅಂಚಿನ ನಾಟಕವನ್ನು ಕೊಬ್ಬದು ನನ್ನಾತ ಪ್ರೋತ್ಸಾಹ ಕೊಡು ಬೊಕ ಅನಾಥ ದೇವರ ಶಕ್ತಿ ಕೊಡು ದೇವಡೆ ನಮ್ಮನ್ನ ಪ್ರಾರ್ಥನೆ ಆಗ್ತದೆ. ಜೈ ಶ್ರೀರಾಮ್. ನಾಟಕ ಸೂಪರ್ ಭಾರಿ ಚಂದ ಉಂಟು ಅಂದರೆ ಮಕ್ಕಳೆಲ್ಲ ಒಳ್ಳೆಯದನ್ನು ಕಲಿಬೇಕು ತುಂಬ ಚಂದ ಉಂಟು. ಸೂಪರ್ ಆತನ ಸರ್ ಭಾರಿ ಶೋಕ ಆತನ. ಜೈ ಶ್ರೀರಾಮ್. ಭಾರಿ ಶೋಕ ಆತನ ನಾಟಕ ಭಾರಿ ಶೋಕ ಉಂಟು ಸ್ಟೋರಿ ಬರೋ ಭಾರಿ ಡೈರೆಕ್ಷನ್ ರೆಡ್ ಆತ ಎಡಿಟಿಂಗ್ ಭಾರಿ ಶೋಕ ಆತನ. ಬಜರಂಗಿ ನಾಟಕ ಭಾರಿ ಎಡ್ಡೆ ಆತಂಡ್ರಿ ಇನ್ನು ಸಮಾಜದ ಇಂಚಿನ ಮೆಸೇಜ್ ಬೋರ್ಡ್ ಅವನ ಎಡ್ಡೆ ಮೆಸೇಜ್ ಕೊಡ್ತೀರಿ ಭಾರಿ ಎಡ್ಡೆ ನಾಟಕ ನಾನು ಅವು ಪ್ರದರ್ಶನ ಆವಡ್ ಪಂಡು ಹನುಮಂತ ದೇವರ ಪ್ರಾರ್ಥನೆ ಮಾಡ್ತೀನಿ. ಸೂಪರ್ ಆತಂడి ಸೂಪರ್ ನಾಟಕ ಇತ್ತಂడి ಎಡ್ಡೆ ಇತ್ತಂడి. ಸೂಪರ್ ಫ್ಯಾಂಟಾಸ್ಟಿಕ್ ಕಥೆ ಆವಡು ಚಿತ್ರಕಥೆ ಸಂಭಾಷಣೆ ಏನು ಸಿಂಗರ್ನೆತ್ತ ಒನ್ ಆಫ್ ದ ಸಿಂಗರ್ ಅದು ಈಗ ಮಸ್ತ್ ಖುಷಿ ನಾಟಕದ್ದು ಟೆಕ್ನಿಕಲಿ ಮಸ್ತ್ ಕೆಲಸ ಮಾಡ್ತಿದ್ದಾರೆ ಒಂದೊಂದು ಸೀನ್ಲ ನಮ್ಮ ಯಾನು ಬೇಗ ಪೋಡೊಂದಿತ್ತೆ ಬಟ್ ಇಡೀ ನಾಟಕ ಎಂಗ್ಲೇನು ಕುಲ್ಲಾದು ತೂಪಿ ಲೆಕ್ಕ ಮಲ್ಪುಂಡು. ಸೊ ಆಲ್ ದ ಬೆಸ್ಟ್ ನನ್ನಾತ್ ಪ್ರದರ್ಶನ ಆವಡು ಒಂಜಿ ಸಾರ ಪ್ರದರ್ಶನ ಆವಡು ಬಂದು ನಾನು ಈ ನಾಟಕದ ಗಾಯಕ್ಕೆ ರವೀಂದ್ರ ಬಾಬು ಎನ್ನ ಪರವಾದ ಶುಭ ಹಾರೈಕೆ ಕೊರೊಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಭಾರಿ ಶೋಕ ಆತನ ಇಂಚಿನ ಒಂಜಿ ಬೋಡಿತ್ತು ನಮ್ಮ ತುಳುಟು ಅವತ್ತಿನ ಕನ್ನಡ ಬೇತೆ ಬೇತೆ ಇಂಡಸ್ಟ್ರಿ ನಮ್ಮ ಒಂಜಿ ಬಗೆನ ಅವಳ ಸ್ಟೋರಿ ಪಂಡದ ಇನ್ನು ಪೊರ್ಲಾದ ತೋಜವನ್ನ ಐಟದ ಸೆಟ್ಟಿಂಗ್ ಅಂತ ರಡ್ನೇ ಲೆವೆಲ್ ಅವೊಂಜಿ ಮಂಡೆ ತುಂಡಾದ ಬರ್ಪಣಂಚಿನ ತುಂಡಕ ಅಂಚಿನ ತುಂಡಾದ ಬತ್ತಿಲ್ಲ ಕಾರಣ ನಿಜವಾತ್ಲ ಒಂಜಿ ನಾಟಕ ತುಯ್ಲಕ ಆಯ್ತು ಒಂಜಿ ಸಿನಿಮಾ ತುಯ್ಲಕ ಆತನ ಭಾರಿ ಪೊರ್ಲಾತನ. ಶುಭಾಶಯ ಮಾತ್ರ. ಭಾರಿ ಶೋಕ ಆತನ ನನ್ನ ಹತ್ತು ದಿನಕ್ಕೆಲ್ಲ ಒಂದು ಯಶಸ್ವಿ ಆದ ಪಡೆಯಂಪಾಡ್ ಅಂಚೆ ಇಂಚಿನ ನಾಟಕ ಪೂರ ನಮ್ಮ ಯುವ ಪೀಳಿಗೆ ಗೊತ್ತಾದ ನನ್ನೆಲ್ಲ ತಕಲಿಗೆ ಜಾಗೃತಿ ಮೂಡಿಸೋಡು ಭಾರಿ ಶೋಕ ಆತನ. ಆಲ್ ದ ಬೆಸ್ಟ್. ಜೈ ಶ್ರೀರಾಮ್.